Hi, hello friends, welcome to my channel. So in the video go welcome and ಭಯ್ಯ ಆಜ್ ಗಂಟೆ ಅವನು ಬರ್ತಂಡು ಅಂಚಾದ ಇತ್ತೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ವಿಡಿಯೋ ಇನ್ನಿತ್ತ ಮೀದ್ ಮಾತಾಂಡ ಅಂಚೆ ದೇವಿರಿಗೆ ಮತ್ತೆ ಕೈ ಮುಗಿಯೊಂದುಲ್ಲೆ ಇತ್ತೆ ನಮ್ಮ ಕತ್ತಲದ ರೂಟೀನ್ ಸ್ಟಾರ್ಟ್ ಆವೊಂದುಂಡು ಸದ್ಯಕ್ಕಿತ್ತೆ ಪುಂಡಿ ಮಲ್ತೊಂದುಲ್ಲೆ ಪುಂಡಿ ಪಂಡ ಕತ್ತಲೆಗತ್ತುಂಡು ಎಲ್ಲೆ ಬುಲ್ಪು ಚಾಗ್ ಯೂಶ್ವಲಿ ಎಲ್ಲೆ ಬುಲ್ಪುಗು ಚಾಗ್ ದೆತನ ಮನ್ಪೆರೆತ್ತಿನ ದುಮ್ನಣಿ ಕತ್ತಲೆಗೆ ಮಂತಿಪ್ಪ ಇಲ್ಲ ನೀರು ದೋಸೆ ಒಡ್ಪಾಲ ಅಂಚ ಕಡೆ ಹೊಡಿತಿಂದಲ್ಲ ದುಮ್ನಣಿ ಕತ್ತಲೆಗೆ ಕಡೆ ದೀಪನೆ ಬುಲ್ಪುಗು ಮಸ್ತ್ ಈಸಿ ಆಪುಂಡು ಪಂಡದು ಅಂಚಿತ್ತೆ ಪುಂಡಿಗ್ ಮಾಮಿ ಮತ್ತು ಮಾಜದ್ದು ದೀತೀರು ಇತ್ತೆ ಅನ್ನು ಪುಂಡಿ ಮಲ್ತೊಂದುಲ್ಲೆ ಮಲ್ಪೊಡಾತೆ ಅಂಚ ನೀರು ಕೊಜೆರು ದೀತೀರು ವೃದ್ಧನ ಮೀದು ಮಾತಾಂಡಿತ್ತು ಗೊಬ್ಬೊಂದುಲ್ಲಾಲು ಮುರಣಿ ಅಮೆಝಾನ್ಡು ಒಂಜಿ ಗೊಬ್ಬುನ ತಂದಿತ್ತ ಒಂದುವೆ ಅಂಚಾಯ್ಟ್ ಗೊಬ್ಬೊಂದುಲ್ಲಾಲು ಪಂಡ ಇಲ್ಲು ಮನ್ಪುನೊಂದು ಅಲ್ಲಿಗೆ ಇಲ್ಲು ಮನ್ಪೆರ ಅಬ್ಬುಜಿ ಆಂಡಲ ಗೊಬ್ಬೊಂದಿಪ್ಪಲ್ಲ ಒಂಚೂರು ಟೈಮ್ ಪಾಸ್ ಮನ್ಪಲ ಆಯ್ತು ಒಂದಿತ್ತ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕೋಡದ ವಿಡಿಯೋ ಅಡ್ಡೆಗೆ ಸ್ಟಾಪ್ ಆಂಡ್ ಐತೆ ಬಲ್ಪುಗು ದ ರೂಟೀನ್ ತುಂಡ ಚಾ ಮಾತ ಆತುಂಡು ಚಾನ ಬೆಚ್ಚನಿಡ್ದು ಮಿತ್ತು ದೀತೆ ಚೌಲಿ ಅಪ್ಪನ ಪೊಡ್ಚಿ ಪಂಡದು ಅಂಚನೆ ಕೋಡೆ ಪುಂಡಿ ಮಲ್ತಿತ್ತದ ಅಂಚಾದ ಅವೇ ಉಂಡು ಅಂಚಾದ ಇನ್ನು ಬಲ್ಪು ಬ್ರೇಕ್ಫಾಸ್ಟ್ ಅಲ್ಲ ಮಂಡೆ ಬೆಚ್ಚಜ್ಜಿ ಅಂಚೆನ ಬಲ್ಪುದ ಬೇಲೆ ಮಾತ ಆಂಡು ನಾನೈತೆ ಅಂಗಡಿ ಪಿದಾಡೊಂದುಲ್ಲೆ ಗಂಟೆ ಆಜೆ ಮುಕ್ಕಾಲು ಕರಿತುಂಡು 7 ಆಪನೆ ಐತಿ ನಾನು ಅಂಗಡಿ ಪಿದಾಡ್ದು ನಾನು ಅಂಗಡ್ಡ ತಿಕ್ಕುವೆ ಫ್ರೆಂಡ್ಸ್ ನಾನು ಅಂಗಡಿಗೆ ರೀಚ್ ಆಯೆ ಮತ್ತು ಅಂಗಡಿಳ್ಳೆ ನಾನು ಲಾಕ್ಡೌನ್ ಹೊತ್ತಿತ್ತು ಅಂಚದೆಂಕ್ಲು ಬೇಗ ಬರ್ಪ ಅಂಗಡಿಗೆ ಬೇರೆ ಐನೂರಕ್ಕೆ ಮತ್ತೆ ಬರ್ತಾರೆ ನಾನು 7 ಗಂಟೆ ಹಾಕೊಂಡು ಅಂಗಡಿ ಬಂದಾಗ ನಾನು ಒಂದು 10 ಗಂಟೆ ಮುದ್ದ ಮತ್ತೆ ಓಪನ್ ಹೇಳ್ಬೇಕು ಬಂದು ಹಾಕೊಂಡು ಫ್ರೆಂಡ್ಸ್ ಇಂದಿತ ಕೆಲಸ ನಮ್ಮ ಮುಗಿಂಡು ಟೈಮ್ 10 ಗಂಟೆ ಹಂಗೆ ಬರ್ತಂಡು ಅಂಚದಿತ್ತೆ ನಾನು ಅಂಗಡಿ ಕ್ಲೋಸ್ ಮಲ್ತೋದಿಲ್ಲ ಅಂಚ ನಾನು ಬಲ್ಪುಗೆ ಬೇಗ ಬರ್ತದೆ 7 ಗಂಟೆ ಹಣಗನೆ ಬರ್ತದೆ 7 8 10 3 ಗಂಟೆ ಟೈಮ್ ಆಂಡು ಮಸ್ತ್ ಬಚ್ಚದು ನೀನು ಇದಡೆ ಪೊಪ್ಪ ಆರೆಂಚಿನ ನೀರುಳ್ಳಿ ಅದ ಅಜದೊಂದೊಂದು ಇರಲ್ಪ ಆ ಸೈಡ್ ಅಂತ ನನ್ನ ಪಿದಾಡ್ನೆ ಆನದ ಲೈಟ್ ಹಾಕೊಂಡು ಕೊಡ ಅಂಗಡಿದ ಕಂಡಿಡಿದು ತೋಂದುಲ್ಲೆ ಮಾತ ಅಂಗಡಿಲು ಕ್ಲೋಸ್ ಆಡ್ತಾನ ಪಂಡದು 10 ಗಂಟೆನಾಗ ಮಾತೆಲ್ಲ ಬಂದ್ ಹಾಪುಂಡು ಕೆಲವೇರು ಬರ್ಪೇರತ್ತೆ ಪಂಡ ಬ್ಯಾಂಕ್ ಮತ್ತು ಓಪನ್ ಇತ್ತು ನಡೆದಾದು ಕೆಲವು ಕಸ್ಟಮರ್ಸ್ನ ಕ್ಲಿಪ್ಪೇರು
ಯಾನು ನನ್ನ ಇಲ್ಲಡಕ್ಕಿದ್ದಾಗೆ ಅಂಗಡಿ ಹಿಡ್ದು ಬತ್ತಾಂಡು ಇತ್ತಂಚ ಕುಂಟು ಆಜಿಡೊಂದುಲ್ಲೆ ಮಿಷನ್ಗೆ ಪಾಡ್ದಿತ್ತೆ ಬುಲ್ಪುಗೆ ಅಂಚ ಏನಿತ್ತ ಆಜಿಡೊಂದುಲ್ಲೆ ಬಾಲೆಲ್ಲ ಹೆಲ್ಪ್ ಮಂತೊಂದುಲ್ಲ ಅಲ್ಲ. ಯಾನು ಕುಣ್ಣೆನ್ ತೂದು ತೆತ್ತುಲೆ ಹಾಲ ಕುಂಟಾಜಿಡೊಂದುಲ್ಲ ಅಲ್ಲ ರೂಮಿಗೆ ಬತ್ನೆಡ್ದಕ್ಕ ಆ ಜೋಕುಲ ಎಂಚ ನಮ್ಮನ್ನು ಕಾಪಿ ಮನ್ಪೇರು ನೆಟ್ಟೆ ಗೊತ್ತಾಪುಂಡು. ಫ್ರೆಂಡ್ಸ್ ಅಂಚನೆ ಇತ್ತಾನೆ ಇಲ್ಲೆಲ್ಲ ಹೇರ್ ಕಟ್ ಮಂತೊಂದುಲ್ಲೆ ದಾಯಪಂಡೆ ಮಸ್ತ್ ಏನ ಕುಜಲ್ ಮುದ ಮಸ್ತ್ ಉದ್ರುಂದುಂಡು ಕುಜಾಲ್ ಪಾರ್ಲರ್ಗೆ ಪೋಯಿ ಪಂಡ ಪಾರ್ಲರ್ಲ ಇಜ್ಜಿ ಅಂಚದು ಯಾನೇ ಯೂಟ್ಯೂಬ್ ತೂದು ಯಾನೇ ಹೇರ್ ಕಟ್ ಮಂತೊಂದುಲ್ಲೆ ಎಂಚ ಬರ್ಪುಂಡು ತೂವೋಡು. ಆ್ಯಂಡ್ ಎನ್ನ ವೀಡಿಯೋ ಸ್ಟಾರ್ಟಿಂಗ್ ತುದಿತ್ತರ್ನ ಗೊತ್ತಾಪುಂಡು ಅವ ಹೇರ್ ಕಟ್ ಮಂತನೆಡ್ದೊಕ್ಕ ಮಂತನ ವೀಡಿಯೋ ಆನ್ ಐಟ್ ತೂಲೆ ಎಂಚ ಉಂಡೆನ ಹೇರ್ ಕಟ್ಂದು ಸ್ಟಾರ್ಟಿಂಗ್ ವೀಡಿಯೋಡು ಉಂಡು. ಆ್ಯಂಡ್ ಇತ್ತೆ ನಾನು ಇಂಚ ಫುಲ್ ಕುಜಲ್ನ ಪೂಜಿದ್ದು ಇಂಚ ರಡ್ಡ್ ಸೈಡ್ ರಬ್ಬರ್ ಬ್ಯಾಂಡ್ ಪಾಡೊಂದೆ ಇತ್ತೇನು ಕಟ್ ಮಂತೊಂದುಲ್ಲೆ. ಸೊ ತೂಲೆ ಫಸ್ಟ್ಗೆ ನಮ್ಮ ಇಂಚ ಫುಲ್ ಕಂಪ್ಲೀಟ್ ಪಿರಾವುಡು ನಮ್ಮ ಕುಜಲ್ ಮಾತು ಇಂಚ ಪೂಜಿದು ಬಾರ್ದು ಒಂಜಿ ರಬ್ಬರ್ ಬ್ಯಾಂಡ್ ಪಾಡೋನೋಡು ಸ್ವಲ್ಪ ಎದುರುಗು ಅಲ್ಪ ಒಂಜಿ ರಬ್ಬರ್ ಬ್ಯಾಂಡ್ ಪಾಡೋನೋಡು. ಸೊ ಆಡೆಗೆ ಒಂಜಿ ರಬ್ಬರ್ ಬ್ಯಾಂಡ್ ಪಾಡ್ನೆಡ್ ಬೊಕ್ಕ ನಮಕ್ ಏತ್ ಕುಜಲ್ ಕಟ್ ಮನ್ಪೊಡು ತೂನೋಡು ಇಂಕ್ ಏತ್ ಮೆಜರ್ಮೆಂಟ್ ತೂದು ನಾನು ಆಡೆಗೊಂಜಿ ಪಾಡೋನೋಡು ರಬ್ಬರ್ ಬ್ಯಾಂಡ್. ಟೈಟ್ ಆದು ರಡ್ ಸೈಡ್ಲ ರಬ್ಬರ್ ಬ್ಯಾಂಡ್ ಪಾಡ್ನೆಡ್ ಬೊಕ್ಕ ನಾನು ಏನು ನಮ್ಮ ಕಟ್ ಮಲ್ತನಾಂಡು ಮಿತ್ತರ್ದು ಕಟ್ ಮನ್ಪೊಡು. ಇತ್ತೆ ಕ್ಲೀನ್ ಆದು ಕಟ್ ಮಲ್ತನಾಂಡು ಎಕ್ಸ್ಟ್ರಾ ಮೀನು ಇತ್ತನ ಐನ್ಲ ಕರೆಕ್ಟಾಗಿ ತೂದು ಕಟ್ ಮಂತೊನೊಲಿ ಮೀನು ಉದ್ದ ಕುದ್ದೆ ಮತ್ತು ಇತ್ತಂಡ ಇತ್ತೆ ತೊಲೆ ಈ ಟೈಪ್ ಆತುಂಡು ಎನ್ನ ಕುಜ್ಜಾಲ್ ಮಸ್ತ್ ಶಾರ್ಟ್ ಮಂತುದಾನು ಮಸ್ತ್ ಹೇರ್ ಫಾಲ್ ಆವೊಂದಿತ್ತು ಐಕ್ ಬೋಡಾದು. ಆ್ಯಂಡ್ ಇತ್ತೆ ಎಂಚ ಆತುಂಡು ತುಕ ಸೊ ಸೈಡ್ ಒಂಚೂರು ಎಕ್ಸ್ಟ್ರಾ ಕುಜಲ್ ಇತ್ತು ನೈನ್ ಮಾತನು ಒಂಚೂರು ಕಟ್ ಮಲ್ತೊಂದೆ. ಸೊ ಫೈನಲ್ ಲುಕ್ ಇಂಚೊಂಡು ಯೂಟ್ಯೂಬ್ಡು ಮಸ್ತ್ ವೀಡಿಯೋ ಉಂಡು ಲೇಯರ್ ಕಟ್ ಎಂಚ ಮನ್ಪುನೆ ಪಂಡದು ಐನ್ ತೂಗೊಲ್ಲಿ ನಮಕ್ ನಿಕ್ಲೆ ಬೋರ್ಡ್ ಉಂದಿತ್ತಂಡ ಯಾನ್ ಅಂಚನೆ ವೀಡಿಯೋ ತೂದಿತ್ತೆ ಕಟ್ ಮಂತನೆ ಬಟ್ ನಾಟ್ ಬ್ಯಾಡ್ ಇಂಕ್ ಇಷ್ಟ ಉಂಡು. ಇತ್ತರ ಎಷ್ಟಾತ ಜೋಯಿ ಬಾಬಾ ಜೋಯಿ ಜೋಯಿ ರುದ್ದು ಜೋಯಿ ಜೋಯಿ ಜೋಯಿ. ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ನಾನು ಈಡೆಗೆ ಎಂಡ್ ಮಂತೊಂದುಲ್ಲೆ ಯಾನಿಕ್ಲೆಗೆ ತಿಕ್ಕುವೆ ನನ್ನೊಂಜಿ ವೀಡಿಯೋದೊಟ್ಟಿಗೆ ಆಡೆ ಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್. ಪ್ಲೀಸ್ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಓಕೆನಾ. ಬಾಯ್ ಬಾಯ್.